ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಎಂಚೂರ ಮಾತಾಡಲ್ಲ ತುಲ ಐತೆ ಒಂಜಿ ಈ ಒಂಜಿ ಬರ್ಸವರ ಬುಡ್ದು ಒಂಜಿ ಕೂಲ್ ಆಯ್ನ ಒಂಜಿ ಟೈಮ್ ಉಡು ತುಲ ಐತೆ ಒಂಜಿ ಎಂಕ್ಲತ್ತ ಒಂಜಿ ರೈಡ್ ಪೋಂದುಲ್ಲ ಮೂಜಿ ಜನ ಪಂಡ ಎಂಕ್ಲ ಮಾಮೂಲದವೇ ರೂಟ್ಡೆ ಪೋಂದುಲ್ಲ ಪಂಡ ವನಸೂರು ಆದ್ ಇತ್ತೊಂಜಿ ಪಿದೆಗೆ ಒಂಜಿ ಪಿದೆಡ್ ಒಂಜಿ ಔಟ್ ಸೈಡಿಗೆ ಪೋಂದುಲ್ಲ ಪಂಡ ಅಂಚಂದು ಪಂಡ ಈ ಒಂಜಿ ಬರ್ಸವರ ಬತ್ತದ ನಮ್ಮನ್ನ ಈ ವಾತಾವರಣ ಉಂಟದ ಫುಲ್ಲು ಕ್ಲೀನ್ ಅದುಂಡು ಇತ್ತೆ ಪಂಡ ಫಸ್ಟದ ಬರ್ಸ ಪೂರ ಇಂಚ ಪಂಡ ಧೂಳು ಆ ಪಿದೆ ಪೂರ ಉಂಡು ಇತ್ತೆ ಬರ್ಸ ಬತ್ತು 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 ಬತ್ತದ ಸುಮಾರು ದಿನ ಉಂಡು. ಸೊ ಅಂಚದ ಇತ್ತದ ಈ ಒಂಜಿ ನೇಚರ್ ಉಂಟದ ಕ್ಲಿಯರ್ ಆದ ಉಂಡು. ಅವತ್ತೊಂದು ಇತ್ತಂದರೆ ರಾತ್ರಿ ಪತ್ತೊಂಜರೆ ಗಂಟೆ ಆತದೆ ಪಂಡ ಇತ್ತೆ ಪಡೀತ್ ಟ್ರಾಫಿಕ್ದ ಪೂರ ಚೂರು ಕಮ್ಮಿ ಉಂಡು. ಅಪ್ಪಗೆ ಎಂಚಾಪು ಪಂಡ ಈ ಗಾಡಿದ ಪೊಗೆ ಆವಡು ಅತನ ಬೇತದಾಯ್ತಲ್ಲ ಚೂರು ಕಮ್ಮಿ ಕಮ್ಮಿ ಆದುಂಡು. ಸೊ ಐತೆ ಐಕ್ಕೋಸ್ಕರ ಎಂಕಳೈತೆ ಎಂಕಳ ಮೂಜಿ ಜನ ಐತೆ ಆರಾಮಡೆ ಈ ರೋಡೆ ಪೋಂದುಲ್ಲ ಅಲ್ಲ ರೋಡ್ ಫುಲ್ ಖಾಲಿ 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 ಆದುಂಡು. ಸೊ ಅಂಚಪೂರ ಸಂಗತಿ ಆವ್ದು ಎಂಕಲೈತೆ ರೈಡ್ಗೆ ಪೋಂದಿಲ್ಲ ಇತ್ತೆ ಮಸ್ತ್ ದಿನ ಆಣ್ ಎಂಕಲೈತೆ ಪೋಂದೆ ಪಂಡ ಒಂಜಿ ಪೋಡಿಗೆ ಐತೆ ಪಂಡ ಸಡನ್ ಅದು ಕೆಲವು ನಾಯಿಗಳು ಪೂರ ಕಾರ್ಗೆ ಅಂಕೇರ ಬರ್ಪ ರೋಡ್ಡೆ ಪೂರ ಕತ್ತಲೆ ಪೂರ ಮಲಮಲ್ಲ ನಾಯಿಗಳು ನಾಯಿಗಳನ್ನ ನಾಯಿಗಳು ಪೋಪುಡು ಟೈಮ್ ಪಂಡ ಮೂಳೆ ಪೂರ 11 ಗಂಟೆದ ಬುಕ್ಕ ನಾಯಿ ಪಂಡ ಜನ ಸಂಚಾರವಂತೆ ಕಮ್ಮಿ ಆಯಿ ಬುಕ್ಕ ನಾಯಿಗಳು ಪೂರ ಅವಳೆ ಮುಳೆ ಅವಳೆ ಅವಳೆ ಐನ ಡ್ಯೂಟಿ ಮಲ್ತಬ ಅವು ಕೆಲಸ ಆಗ್ತಿದ್ದಾನೆ ಪಂಡ ಈ ರೋಡ್ ಪೂರ ಬೈಕ್ ಬುಕ್ಕ ಕಾರ್ ಪೂರ ಪೋನಾಗ ಬರೋದ ಒಂಜಾತಿ ಅವನ ಪಿರಾವಡೆ ಬತ್ತು ತುಚ್ಚರ ಬರ್ಪ ಅವಾಗ ಒಂಚೂರು ಕೇರ್ಫುಲ್ ಮನ್ಪಡು. ಸೊ ಈ ರೀತಿ ಪಯಣದಲ್ಲ ಎಂಕಲತ್ತೆ ಮುಳೆಂಚದ ಒಂಜಿ ರೌಂಡ್ ಅವಳೆ ಮುಳೆ ಅವಳೆ ಮುಳೆ ಪೋಂದು ಪೋಂದುಲ್ಲ ಪಂಡ ಬರ್ಸಂದ ಮಂಟ ಪಿರಿ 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 ಬರೋದುಂಡು ಡಾಟ್ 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 ಅದು ಆ ಒಂಜಿ ಬರ್ಸಗು ಪಿದೈ ಪೋಪುನ ಒಂಜಿ ಮಜನೇ ಬೇತೆ ಪಂಡ ಈ ಒಂಜಿ ದೆಟ್ಟೆ ಪಂಡ ಕೆಲವು ತಿಗಡೆ ಪೂರ ಕೆಲವು ಒಂಜಿ ತಿಗಡೆ ಪೋತೊಳಿ ಪಂಡ ಅವಳೆ ನಂಡ ನಮಕ್ ಫಾರೆಸ್ಟ್ ಬೊಕ್ಕ ಅವಳೆ ಮನೆ ಹಿಲ್ಸ್ ಹಿಲ್ಸ್ ಏರಿಯಾಡ್ ಪೂರ ಪೋಂಡ ಮಜನೇ ಬೇತೆ ಪೂರ. ಬಟ್ ಇತ್ತೆ ಮೂಳೆ ತೆಂಕ್ಲೈತೆ ಈ ಒಂಜಿ ರೋಡ್ ಅದೋಗ ಪೋಂದುಲ್ಲ ಅದ ಬಂಗು. ಸೊ ಒಂಚಾದ ಒಂಜಿ ತಂಪಾಯಿನ ಒಂಜಿ ಗಾಳಿಲ ಅಂಚೆ ಎದುರುದು ಬರೋದುಂಡು. ಸೊ ಕೂಲ್ ಆಯ್ನ ಒಂಜಿ ಒಂಜಿ ಟೈಮ್ ಇತ್ತೆ ಪಂಡ ಆ ಒಂಜಿ ಬರ್ಸದ ತಂಪು ತಂಪು ಗಾಳಿ ಬೀಜೊಂದು. ಸೊ ಈ ಟೈಮ್ ಪೂರ ಕೆಲವು ಸರ್ತಿ ಮೂಳೆ ಪೂರ ಗಾಡಿ ಬರ ಬಿಡಿರ ಮಸ್ತ್ ಖುಷಿ ಆಗ್ಬಿಡು ದಯಪಾಟ ಟ್ರಾಫಿಕ್ ಒಂಚೂರು ಕಮ್ಮಿ ಉಂಡು. ಬುಕ್ಕೆಂಚದಂಡ ಆತೊಂಜಿ ಇಂದು ಇಜ್ಜಿ ಪಂಡ ಡೆಸ್ಟ್ ಆವಡು ಆಪೆ ದೀಪಿದ ಆಲಜ್ಜಿ ನೀಟ್ ಅದು ಅದ ಬಂಗ ಪಂಡ ಇಂದು ಜಾಸ್ತಿ ಗಾಳಿ ಇದು ಗಾಡಿ ಬರೋದ್ರೆ ದೂರ ಉಂತೀರ ಅಪ್ಪಾಜಿ ಅಂಚಿದೈತಲ್ಲ ಪನ್ಪರದಂಗ್ಲೆ ಬಂಗೋ. ಮೂಲೊಂಜಿ ಈ ಒಂಜಿ ಬೆಂಗಳೂರು ಮಟನ್ ಸ್ಟಾಲ್ ಉಂಡದ ಬೆಂಗಳೂರದ ಮಟನ್ ಸ್ಟಾಲ್ ಉಂಡದ ಅವು ಸಿಕ್ಕಾಪಟ್ಟೆ ಉಂಡು ಎಲ್ಲ ಈ ಒಂಜಿ ರಸ್ತೆಡ್ ಪೋವೊಂದುಲ್ಲ. ಏಪ ಐತೆ ಆಟಿ ಶುರು ಅಂಡ ತುಲೆ ಇನಿದ ಬುಕ್ಕ ಆಟಿಲ ಶುರು ಆಂಡ್ ಪಂಡ ಮೂಲೆ ಪೂರ ಈ ಕರ್ನಾಟಕ ಪೂರ ಶ್ರಾವಣ ಒಂದು ಕೂಡ ಆತ ಜಮಗಳ ತುಲೆ ನಮಕ್ಕೂ ಪೂರ ಐತೆ ಆಟಿದ ಒಂಜಿ ಸಂಭ್ರಮ ಉಲ್ಲ ಆಟಿಡು ಪೂರ ಕೆಲವು ಸರ್ತಿ ನಮಕು ಕೋರಿ ಮೀನು ಪೂರ ಈ ತಿಂಗಳು ಒಂಜಿ ಫುಲ್ ತಿನ್ನೋಳಿ ನೆಕ್ಸ್ಟ್ದ ತಿಂಗಳು ಪಂಡ ಒಕ್ಕದ ತಿಂಗಳು ದಾನೆ ಪಂಡ ಅರ್ಧಂಬರ್ಧ ತಿನ್ನೋಳಿ ಪಂಡ ನಮ್ಮ ಊರುಡೆ ಪೂರ ಕೆಲವು ಸರ್ತಿ ದೇವಸ್ಥಾನ ಅವಳು ಪೂರ ದೇವಸ್ಥಾನದಲ್ಲಿ ಪೂರ ನಮಗೆ ಜಾಸ್ತಿ ಕೋಪಣಿದವರ ಅಂದು ಪೂರ ತಿನ್ಪುಜ ನಮ್ಮ ಕೋರಿ ಪೂರ ಕಡಿಮೆ ಪಂಡ ಬುಕ್ಕೊಂಜಿ ಇಂಚಿನ ಪಂಡ ನಮ್ಮ ಊರುಡು ಪೂರ ಸೋನಡು ಪೂರ ಅಂಚಂಡ ಒಂಜಿ ಆ ಗ್ರಾಮಡು ಪೂರ ಕೆಲವು ಸರ್ತಿ ಒಂದು ಪೂರ ತಿನ್ನಿರ ಬಲ್ಲಿ ಕೋರಿ ಪೂರ ತಿನ್ನಿರ ಬಲ್ಲಿ ಉಂಟು. ಸೊ ಅಂಚ ದಿನ್ನಿತಲೇ ಬೈ ಕತ್ತಲದ ಬರ್ತಡೆ ಒಂಜಿ ಎಂಕಲ್ನ ಏಪ್ಲ ರೋಡ್ ಪೋದೇ ಇಲ್ಲ ಅಂಚಂಜಿ ಪೆರಿ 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 ರೋಡ್ ಮಾತ್ರ ಫುಲ್ ಪೋತುಂಡು ಅವಳೆ ಫುಲ್ ಗುರಿ ಗುಂಪು ಉಂಡು ಗಡ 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 ಅನ್ಕೊಂಡು ಅದ ಅಂದಾತ ಕಬಾಬದ ಅಂಗಡಿ ಬಂದದು. ಗಾಡಿ ಎದುರುಡು ಪಿರೋಡು ಪಿರೋಡು ಧೂಳೈತೆ ಈ ಒಂಜಿ ರೂಟ್ ಪೋಂದಿಲ್ಲ ಮೂಲೊಂಜಿ ಹಾಸ್ಪಿಟಲ್ ಉಂಡು ಎಮರ್ಜೆನ್ಸಿ ಒಂಜಿ ಕ್ಲಿನಿಕ್ ತಂಜಿನಿ ಈ ಒಂಜಿ ಪ್ಲೇಸ್ ಇಕ್ಲ ಪೋಂದೇ ಉಲ್ಲ ಇದಾಯ್ತು ಕಾಲ್ ಬರೋದುಂಡ ಬುಕ್ ಆಯ್ತು ಭಯಂಕರ ನಿಗ್ಲು ನಿಗ್ಲು ಭಯಂಕರ ಅಂದೆ ಕಾಪಿರೈಟ್ ಪನಿರಬ್ಜಿ ನಿಗ್ಲು ಸಾಂಗ್ ನಿಗ್ದಿಲ್ಲ ನಿಗ್ಲು ಹೇಳ್ತದೆ ಅದು ಬರ್ತದೆ ನಮ್ಮ ಮುಖ ಅನ್ಕೊಡು ಅದ ಬಂಗೋ ಬಂಗೋ ಕಾಪಿರೈಟ್ ಬರ್ತಂತ ಆಯ್ತಮ್ಮ ಬಂಗೋ ನಮ್ಮ ತುಲೆ ಒಂಜಿ ಈ ಒಂಜಿ ದೆಟ್ಟದಲೆ ಮೂವಜ್ಜಿ ಜನ ರೈಡ್ ಪೋಪುನ ಒಂಜಿ ಮಜನೆ ಬೇತೆ ಲೈಫ್ ಕೂಡ ಅಂಚನೆ ನಿಂಗ್ಲು ಈ ಟೆನ್ಷನ್ ಅತ್ತನಂದೇನು ಪೂರ ಬುಡ್ದು ನಿಗ್ಲಡ ನಿಗ್ಲನ ಪ್ರೀತಿ ಪಾತ್ರವರ ಏರ್ಪುರ ಉಳ್ಳೆರ ಅಗ್ಲೊಟ್ಟಿಗೆ ಒಂಜಿ ಕೂಲ್ ಅದು ರೈಡ್ ಬೋಡೆ ಸೊ ಅಪ್ಪಗ ನಿಗ್ಲೇದಾನೆ ಅಪ್ಪನೋಡ ಮಸ್ತ್ ಖುಷಿ ಅಪ್ಪ ಜೀವನಡು ಏಪುಳ ಅಂಚನೆ ಈ ಟೆನ್ಷನ್ ಬುಕ್ಕ ಜಾಸ್ತಿ ಆಸೆ ಅತ್ತನ ಇಚ್ಛೆ ಬರೋ ಉತ್ತಂಡ ನಮ್ಗೆ ಅವುಳ ಈಡೇರು ಅಂದ್ರೆ ನಮ್ಗೆ ಟೆನ್ಷನ್ ಜಾಸ್ತಿ ಆಗೋದು ಅದ ಬಂಗೋ ಏಪ ಮನುಷ್ಯಗ ಏಪ ಜಾ ಆಸೆ ಅನ್ಪಣವು ಜಾಸ್ತಿ ಅಂಡ ಆತ ಪೊರ್ತನಗ ಟೆನ್ಷನ್ಗಳು ಕಂಡ ಬಟ್ಟೆ ಬರ್ಬಿಡು ಪಂಡ ಎಂಕ್ ಅಂಚಾವಡು ಎಂಕ್ ಇಂಚಾವಡು ಎಂಕ್ ಅವು ಬೋಡು ಇಂದು ಎಂಕ್ ಇಂದು ಬೋಡು ಅಲ್ಲೇ ಯಾಲ್ನ ಬಂಗ್ಲ ಪಂಡ ಎಂಚಾದಂಡ ಎಂಕ್ಲೆ ಅಂಚಿನ ಒಂಜಿ ಒವ್ವೇ ಪ್ರಶ್ನೆ ನೆಜ್ಜಿ ಎಂಕ್ಲ ರಡ್ಡು ಜನ ಆರಾಮಡು ಉಪ್ಪುವ ಅದ ಬಂಗೋ ಅಂದಾತ ಸೊ ಇತ್ತೆ ಎಂಕ್ಲ ಒಂಜಿ ಈ ದೇವಸ್ಥಾನದ ಎದುರುಡೆ ಬತ್ತ ಪದ್ಯಡೆ ರೈಸ್ ಉನ್ನದ ಅದು ಹಂಗೋ ಮುಳಿಬುರ ಇಲ್ಲ ಈ ರೀತಿ ಪಂಡ ಫಸ್ಟ್ಗೆ ಕಲ್ಲು ಪೂರ ದಾಲಜಿ ತಿರ್ತದೆ ತಿರ್ತದೆ ಎಂದು ಹೆಚ್ಚಿನ ಪಿಲ್ಲರ್ ಪಾಡ್ದು ಫುಲ್ ಬರ್ಬೋದು ತುಳತೆಂಕ್ಲ ಈ ರೋಡ್ ಎದುರೆದುರು ಎದುರೆದುರು ಪೋಂದೇ ಉಂಡು ಎಂಕ್ಲ ಪಯಣ ಈ ಎಂಕ್ಲನ ಪಯಣ ಅಂದ ಪಂಡ ಸತತ ಬಾಯಿನ ಒಂಜಿ 10-15 ವರ್ಷದ ಒಂಜಿ ಈ ಒಂಜಿ ಜರ್ನಿ ಬೆಂಗಳೂರದ ಜರ್ನಿ. ಸೊ ಬೆಂಗಳೂರದ ಜರ್ನಿ ಈ ರೀತಿ ಉತ್ತುಂಡು ಆಯ್ತನ ಹೊಟ್ಟೆಪಾಡಿಗೋಸ್ಕರ ಈಡೆಗೆ ಬರ್ತದೆ ಸಾಧಾರಣ ಮುಲ್ಪನೆ ಐತೆ ಉಳ್ಳ ಪಂಡ ಕೆಲವು ವರ್ಷದ ಬುಕ್ಕ ಸೊ ಒವೇ ಒಂಜಿ ಮದ್ಮೆ ಆತನ ಫ್ಯಾಮಿಲಿ ಪೂರ ಆಯಿ ಬುಕ್ಕ ನಮಕು ಅಂಚಿಂಚಿ ಪೋಯರ ಆಪುಜಿ ಜವಾಬ್ದಾರಿಗಳು ಜಾಸ್ತಿ ಬರ್ಪುಂಡು ಪಂಡ ಪ್ರತಿ ಒಂಜಿಲ ಸೊ ಅಂಚಾದ ಇಂಚ ಪೂರ ಸಂಗತಿ ಆಪೊಂದುಂಡು ಅದ ಅವೇ ರೂಟು ಅವೇ ಜಾಗ ಅವೇ ಏರಿಯಾ ಅವೇ ಗಾಡಿ ಅವೇ ನರಮನೆ ಸೊ ಒಂಜೇ ತಿಕ್ಕಡೆ ಪೋಂದುಲ್ಲ ಇಂಕಲ ದಾಡ ತೂಪುಣಂಚಿನ ಮಲ್ಲ ಅದಲ್ಲ ವಿಷಯಗಳು ನಮ್ಮಡೆ ತೋಜಿ ರೋಡ್ ಉಂಡು ಪಂಡ ಎಂಕ್ಲ ಒಂಜಿ ಖುಷಿಗೋಸ್ಕರ ಎಂಕ್ಲ ಪೋಂದುಲ್ಲ ಅದ ಬಂಗು ಅಂದತ್ತ ತಿಕ್ಕುಣ ಈ ಒಂಜಿ ಟೈಮ್ ಮಾತ್ರ ಫ್ರೀ ಆದ ತಿಕ್ಕುಣ ಎಂಕ್ಲೆ ದಯ ಪಂಡ ವರ್ಕ್ ಪೂರ ಮುಗಿತದೆ ಒಂಜಿ ಅರ್ಧ ಗಂಟೆ ಒಂಜಿ ಗಂಟೆ ತಿಕ್ಕುಂಡು ಒಂಜಿನ ಬುಕ್ಕ ಸಾಟರ್ಡೆ ಸಂಡೇ ಇತ್ತದ ಪರಿಸ್ಥಿತಿ ಎಂಚಾದ ಪಂಡ ರಡ್ಡು ಜನಲ ವರ್ಕ್ ಮನ್ಪುನದವರ ಬಂಗುಗು ಒಂಜಿ ಅಜ್ಜಿನಂಜಿ ಸೆಟ್ ಮಂತುತ್ತ ಬಟ್ ಅವು ಸೆಟ್ಟೇ ಆಪುಜಿ ಸೊ ಏಪ ತುಣ್ಲ ಅಲ್ಲಿಗೆ ಒಂಚೂರು ಟೆನ್ಷನ್ ಆಪುನ ಅಲ್ಲೆಗ್ಲ ಅಲ್ಲ ಬೀಳ್ತೋ ಒಂದು ಉಪ್ಪಳು ರೋಡ್ ಫುಲ್ ಪೋತುಂಡು ಅದು ಬಂಗು ಬಂಗುಗಳ ಒಂದು ಅಣಿಗೆ ನಾನು ಒಂಜಿ ಕಬಾಬ್ ಕಬಾಬ್ ಅಂಗಡಿಲ ಇಜ್ಜಿ ಬಿರಿಯಾನಿ ಅಂಗಡಿ ಒಂಜಿ ಬಂದುಂಡು. 11:44. ಟೈಮ್ ಭಯಂಕರ ಓವರ್ ಆಂಡ್ ಅಂಡ ಮಲ್ಲ ಅಂದತ್ತು 15:44 ಆಂಡ್. ಬೆಂಗಳೂರು ಅವೇ ಡಬಲ್ ಡೆಕ್ಕರ್ ರೋಡ್ ಓಪನ್ ಆದನಿಗೆ ಸಿಲ್ಕ್ ರೋಡ್ ಉಂಟು ಬರ್ಪುಣವು ಡಬಲ್ ಡೆಕ್ಕರ್ ರೋಡು ಕೋಡೆನಾದನ ಇನಾಗ್ರೇಷನ್ ಆದನ ತೋಜುಂಡು ಪಂಡ ತಿರ್ತಲ ಮಿತ್ತಲ ಅಂದ್ ಮೆಟ್ರೋ ಪೋಪುಡು ಬುಕ್ಕ ಒಂಜಿ ತಿಕ್ಕಡು ಬಸ್ ಪೋಪುಡು ತಿರ್ತು ಮಿತ್ತು ಅಂಚ ಡಬ್ಬಲ್ ಮಿತ್ತಲ ತಿರ್ತಲ ಅಂದ್ ಅಂಚ ಬಾ. ಇಂಚ ಪೂರ ಸಂಗತಿ ಆತುಂಡು ಬೊಕೊಂಜಿ ಕತ್ತಲೆಗ್ ಈ ರೀತಿ ನಮ್ಮತ್ತೆ ಉಂದು ಮನ್ ಮಿತ್ತ್ ಕ್ಯಾಮರಾ ಹಿಡ್ದು ರೈಡ್ ಮನ್ಪೋದಾ that ಒಂಜಿ ಪ್ಲಸ್ ಪಾಯಿಂಟ್ ಆಯ್ತು ಪಂಡ ಸೊ ದೈತಾನಲ ಒಂಜಿ ಎಮರ್ಜೆನ್ಸಿ ದೈತಾನಲ ಒಂಜಿ ದೈತಾನಲ ಅಂದುತ್ತನ ಅದು ಪೂರ ಕ್ಯಾಪ್ ರೆಕಾರ್ಡ್ ಆಪುನದ ಅಂಚವ ಪಂಡ ಲೈವ್ ಆದ್ ಪೋಡು ಅಂಚನೆ ಮಾತ್ರ ಇಂಚಿನ ನಾವೇ ಮೊಬೈಲ್ನ ಕ್ಯಾಮರ್ಲ ಅದನ್ನ ಬೆಂತಿರ್ಲ ಅದ ಬಂಗು ಅಂಚ ಪೂರ ಸಂಗತಿ. ಸ್ವಾಮಿ ದೇವ ಕಾಂತ ರಕ್ಷಣೆ ಮನ್ಪುಲೆ. ಕತ್ತಲೆ ಪೂರ ಭಯಂಕರ ಡೇಂಜರ್ ಅಪ್ಪ ಇಂಚ ಓಳೆ ಪೂರ ಇಂಚ ಏತ್ ದೆಟ್ಟು ಬರ್ಬೇಡ ನಮನ ಜಾಗ್ರತೆ ಬೋರ್ಡ್ ಆಪುಂಡು ಈ ರೋಡ್ ಪೂರ ಪೂರ ಬಾರ್ ಆ್ಯಂಡ್ ರೆಸ್ಟೋರೆಂಟ್ ಉಂಟು ಅದ ಕೈತಾಳು ಫುಲ್ 90 ಬಾರ್ದು 90 ಹತ್ತು ಫುಲ್ ಕ್ವಾರ್ಟರ್ ಇಂಚ್ ಬಾರ್ದು ಅತ್ತೇ ಅಲ್ಲ ಅಂಡ ಫುಲ್ಲು ಆಗಲೇ ಏತಟ ಯಾದ ಬಂಗು ಇಂಚ ಪೂರ ನಂಗೆ ಪಡಿ ಗಾಡಿ ಡ್ರೈವ್ ಅನ್ಕೊಂಡು ಪಡಿ ತೂಗೊಂಡು ನಮ್ಮ ತೂಗೊಂಡು ಅప్పుడు ಕಜವಲು ಅಡ್ಕಿ ಆಯ್ತಾ ಮುಳುಬರು ಕಜವ್ ಆಡ್ತೀರ ಫುಲ್ಲವ ಅದ ಅಂದಾತ ಅದಲ್ಲ ಏತ್ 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 ದಿನಲ್ಲ ಕ್ಲೀನ್ ಮಾಡ್ತಾನೆ ಬಿರ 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 ಕಜ ಪಾಡೋಂದು ಸೊ ಮುಲ್ಪದಲೇ ಈ ಕಜಾವಡು ಈ ಕಜಾವಡು ರಸದ ಎಪ್ಪಂಡ ಮುಕ್ಳುಂದೆ ಈ ಒಂಜಿ ವ್ಯಕ್ತಿಗಳು ಪಂಡ ಎಂಚಲ ಒಂಜಿ ಒಂಜಿ ಸಾವಿರದ ಒಂಜಿ ಸಾವಿರ ಜಾ ಒಂಜಿ ಸಾವಿರ ಮನ್ಪುರ ಆತ ಇಟ್ಟು ಆಪಿದೆ ಈಪಿದೆ ಆಪಿದೆ ಈಪಿದೆ ಉಂಟದ ಇಂಚ ಪೂರ ಸಂಗತಿ ಉಂಟು. ಮೂಲೊಂಜಿ ಹೋಟೆಲ್ ಉಂಟು ಅಂದಾಜು. ಇಲ್ಲಗೆ ಪರ್ದು ಮೇಲೆಗೆ ಎದ್ದಿರಡು ಎದ್ದಿರಡು ಪಡಿಕೆ ಅಂತದಲ್ಲ ಪಂಡ ಆ ಒಂಜಿ ಇಂದುಲ ಆಗ್ಲೇಗ ಕಾಮನ್ ಸೆನ್ಸ್ ಇಜ್ಜಿನ ನಾನಪ್ಪ ಅದು ಹಂಗು ಲೈಬೋದು ಪರ್ಪೆರಿಗೆ ಪಿದೇಬೋದು ಬಿಡ್ಪೆರಿಗೆ ಸೊ ಗುಪ್ಪು ಇರೋದ ಶುಕ್ರವಾರಲ ಬರ್ತದೆ ಪಂಡ 14 ಗಂಟೆ ಆಂಡುತ್ತೆ. ನಮ್ಮಂಜಿ ಮುಂದೆ ಬರ್ತದೆ ಮಗು ಇತ್ತೆ ಎತ್ತ ಲೂಳು ಬೇಕಾರಿದ ಮುಂದೆ ಬರ್ತದೆ ಇತ್ತೆ ಫುಲ್ಲು ಆ ದಿನ ಪೂರ ದೆಪ್ಪು ದೆತ್ತದಿರತ್ತ ಅಂಜನಂಡ ಆ ಪೌಡರ್ ಈ ಪೌಡರ್ ಪೂರ ಉಂಡ ದೆತ್ತದಿರತ್ತ ಪಡಕ ಈ ಬೆರಕೆ ಪೌಡರ್. ಸೊ ಅಂಚದ ಐನಲ್ಪ ತಂದೂರು ಇತ್ತೆ ಮಲ್ಲ ಒಂದು ಬರ್ಪುಜು ಪಂಡ ಬರ್ಪುಂಡ ಕಾಳಿ ಅಂಚನೆ ನಮ್ಗೆ ಆ ಒಂಜಿನ ಪಾಡ ಪಾಡ ಪಾಡದದ ಅವು ಅಭ್ಯಾಸ ಆದದ. ಅಂಚ ದೆತ್ತನೋಡ ಬೋಡವು ಐಸಿಡಿಯಾ ಐಸಿಡಿ ಅನ್ನ ಐಸಿಡಿಯಾ ಅಂದೆ ಐಸಿ ಐಸಿಡಿ ಅನ್ನೋದಾಯ್ತು ಹಂಗು. ಸುಮಾರು ದಿನ ಒಂಚಿಲ ಎಂಕ್ಲೆಗ್ ಲಾಂಗ್ ಪೋಂದು ಸುಮಾರು ದಿನ ಉಂಡು ದಯನ್ ಪಂಡ ಅದು ಫುಲ್ ವರ್ಕ್ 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 ಅದ ಬಂಗು ಬೇಳೆ ಪಂಡ ಕಂಡಾಪಟ್ಟೆ ಬೇಳೆ ಹಾಕ್ಬಿಟ್ಟಿದ್ದೆ. ಬೇಳೆ ಬಿಡಿರ ಜೊತೆ ಇಲ್ಲ ಒಂದು ನೆಕ್ಸಾ ಸರ್ವಿಸ್ ಮಾರುತಿ ಸುಜುಕಿ ಈ ಕಾ ಎದುರುಡು ಬರೋದು ಇಂಡೆಲ್ಲ ಎಲ್ಲ ಕೊಂಡೋಗ್ಯಾರ ಅಂದ. ಆಡಾಡ್ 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 ಬೊಬ್ಬೆ ಬಾಡ್ಜಿ ಬೊಬ್ಬೆ ಬಾಡ್ಜಿಯ ಅಂಚಿಂಚಿ ಗಾಡಿ ವೈಬ್ರೇಟ್ ಆಪಣ ಅಂಚಿಂಚಿ ಅಂಚಿಂಚಿ ಗಾಡಿ ಅಂಚಿಂಚಿ ವೈಬ್ರೇಟ್ ಆಪಣ. ಆಡಂಟೆ ಪೋದು ವರ್ಕ್ ಅದ ಅಂಚಿ కదా ನಾನು ಅವಳೆ ಬರ ರೋಡ್ ಕತ್ತಲ ಕತ್ತಲದ ಜಪ್ಪಡ್ಜಿ ಬಂಗ ಒಂಚಿಲ್ಲ ಅಂದನ್ ಪಿರಜಿ ವಾಕಿಂಗ್ ಪೋಯಾರ ಜಿದ್ದ ಓಕೆನಾ ಒಕ್ಕಡದ ಬರ್ಸೋಬ್ರ ಗೆಲ್ಲುಬ್ರ ಮಗರ್ದನವ ನಿಗ್ಲಿ ಕುಸ್ತಿ ಎತ್ತನ ಜಪ್ಪಡ ಜಪ್ಪಡ ನಿಗ್ಲೇನೆ ನಿಗ್ಲೊಂದು ಸಂಗತಿ ಅನ್ನ ನಿಗ್ಲು ಮೂಳೆ ಅಂತಲೇ ಏನು ತಿರ್ತಿಬೋದು ಬರ್ಪೇನೆ. ಇಂದು ಪಗ್ಗೆಲೆ ಬರೋ ಮೂಳೆ ಫುಲ್ ರಶ್ ಉಪ್ಪುಡು ಇತ್ತೆ ಕತ್ತಲೆಗೆ ಫುಲ್ ಕ್ಲಿಯರ್ ಆದುಂಡು ಪಂಡ ಆತೊಂಜಿ ಮಲ್ಲ ಅಂದಿಜ್ಜಿ ರೋಡ್ ಫುಲ್ ಕ್ಲೀನ್ ಆದುಂಡು ಪಂಡ ಟ್ರಾಫಿಕ್ ಇಜ್ಜಿ ನಾತಿ ಕ್ಲೀನ್ ಪಂಡ ಆ ರೀತಿ ಇಡಿ. ತಿರುಗಣ ನಾಯಿ ಉಂಡು ಹೌದಾ ತೊಲೆ ತೆಂಕ್ಲತೆ ಮುಲ್ಪದೊಂಜಿ ಟರ್ನ್ ದೆತ್ತೊಂದು ಸೀದ ಅಂಚಿ ಪೋಪ ಹಾಂ ಗಾಡಿ ಗಾಡಿ ಹಂಚಿಕೊಂಡು ಅದ ಬಂಗು ತೊಲೆ ತೆಂಕ್ಲ ಆ ಒಂಜಿ ಒಂಜಿ ವಾಕಿಂಗ್ ಮಾಡಿ ಪಂಡ ರೈಡ್. ಸೊ ವಾಕಿಂಗ್ ಅಂತ ನಡ್ತೊಂದು ಹೋಗ್ಬೋದು ಜೊತೆ ಬೈಕ್ ಹೋಗೋದಿಲ್ಲ. ಸೊ ಇತ್ತೆ ಒಂಜಿ ಅರ್ಧದ ಎಂಕ್ಲ ಮುಗಿತ್ತದೆ ಪಿರ ಎಂಕ್ಲ ಸೇಮ್ ರೂಟ್ ಪೋಂದಿಲ್ಲ. ಈ ಒಂಜಿ ಎಲ್ಲಿ ಒಂಜಿ ಪನಿ ಪನೀತ್ ಚಳಿಕ್ಕಲ ಮಸ್ತ್ ಖುಷಿ ಆಪುಂಡು ನಿದ್ರೆ ಬತ್ತು ಜನ ಒಂಜಿ ವೇಳೆ ದಾಲ ಒಂಜಿ ನಿಕ್ಲೆ ಟೆನ್ಷನ್ ಬರುತ್ತುಂಡ ಆರಾಮಡ್ ಇಂಚ ಒಂಜಿ ರೈಡ್ ಪೋಡೆ ಪೂರಲ ಇದು ಆಪುಂಡು ನಾಯಿ ಬರ್ಪುಂಡು ಎದುರಿಗೆ ಅದ ಬಂಗೋ ಮುಲ್ಪ ಒಂಜಿ ನೇರಳದ ಮರ ಫುಲ್ ಪೂರ್ತಿ ಗೆಲ್ಲು ಪೂರ ಬೂರ್ತುಂಡ ಬಾ ನೇರಳದ ಪರಂದದ ಮರ ಉಂಡಾತ ನೇರಳ ಮರ ಐನ ಗೆಲ್ಲು ಫುಲ್ಲು ಒಂದು ಆದುಂಡು ಬರ್ಸೋ ಗಾಳಿಗೆ ಮಗುರುದು ಪೂರ ಮಳೆಯಲ್ಲಿ ಬಾರಿಯೇ ಪೇಟ ಅಂತೋಣೆ ಅದು ಹಂಗ ಇಜ್ಜಿಜ್ಜಿ ಯಾವಾಗ ಅಂದು ಮಲಯಾಳಿ ಈ ಒಂಜಿ ಜಂಕ್ಷನ್ ಗಿತ್ತೆ ಎತ್ತುಂಡು ಒಂದು ಏಪಲದ ಜಂಕ್ಷನ್ ಅಂತ ನೆಕ್ಸ್ಟ್ ಟೈಮ್ ಕೊಂಡು ಉಂಡತೈತೆ ಇನ್ನೇ ಐತೆ ಅಡ್ಜಸ್ಟ್ ಮಲ್ಪುಗ ಅದು ಹಂಗೋ ಸ್ವಿಗ್ಗಿದಾಗಲಿ ಬರೋದಲ್ಲ ಪಾಪ ಏತೊಂಜಿ ನೈಟ್ ಪೂರ ಡ್ಯೂಟಿ ಅನ್ಪೇರ ಮಾತೆಲ್ಲ ಕಷ್ಟ ಬರ್ಪೇರಿ ಅದು ಹಂಗೋ ಪ್ರತಿ ಒಂಜಿ ಮೆಲ್ಲ ಕಷ್ಟನೇ ಬರ್ ನಾಡ ಗಡಿಡ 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 ಲಂಚ್ ತಿಂಕ್ಲಾಗೆ ಮಾಮೂಲಿ ಪ್ಲೇಸ್ಗೆ ತಿಂಕ್ಲ ಎಪ್ಪದಂಜನೆ ಮೂರು ಅಂಗಡಿ ಓಪನ್ ಉಂಡು ಒಂಜಿ ಅದ ಸಾಮಾನಿಗೆ ಬೋಂಡ ಇಡಗ್ ಬರೋಳಿ ಅದ ಮಂಗೋ ಸೊ ಇತ್ತೆ ಸಾಧಾರಣ ಎಂಕ್ಲ ಎಂಕ್ಲನ ಪ್ಲೇಸ್ ಗೆತ್ಯ ಸೊ ಎಂಚ ಅದೊಂಜಿ ಒಂಜಿ ತಂಪಾಯಿನ ಒಂಜಿ ಗಾಲಿಡೆ ಒಂಜಿ ರೈಡ್ ಬಾಯ್ ಎಂಕ್ಲ ಪಂಡ ಒಂಜಿ ಕೂಲೈನ ಈ ಒಂಜಿ ಟೈಮ್ಡು ಇತ್ತದಲ್ಲೇ ಬರ್ಸೋರ ಬರ್ತದೆ ಒಂಜಿ ಫುಲ್ ಉಂತುದುಂಡು ಅಪಗ ಈ ವಾತಾವರಣ ಸಿಕ್ಕ ಬಟೆ ಕೂಲ್ ಐಟ್ ಒಂಜಿ ಇಂಚ ಲಾಂಗ್ ಒಂಜಿ ರೈಡ್ ಪೋಪುನದ ಪಂಡ ಐನಾತ್ ಒಂಜಿ ಮಲ್ಲ ಓಲ ಇಜ್ಜಿ ಅದ ಬಂಗೋ ಸೊ ಫೈನಲ್ ಆದ ಎಂಕ್ಲ ಒಂಜಿ ಪ್ಲೇಸ್ಗೆ ರೀಚ್ ಆಯ ಎಂಕ್ಲ ಏರಿಯಾಗೆ ಓಕೆನಾ. Bye bye, good night. Next time next ಒಂಜಿ ವೀಡಿಯೋ ಎಂಕ್ಲ ತಿಗುವ. Okay, bye bye.